ತುಳುನಾಡದ ಮಾಮಲ್ಲ ಗೌಜಿ ಕಂಬುಲ ಕಂಬುಲ ಪಂಡ ಎರ್ಲೆನ ಕೆಸೆರ್ದ ಕಂಡುಡು ಗಿಡಪುನ ಗೊಬ್ಬು. ತುಳುನಾಡದ ಸಂಸ್ಕೃತಿಡ್ ಕಂಬುಲಗ ಪೆರ್ಮೆದ ಸ್ಥಾನ ಉಂಡು. ದುಂಬುದ ಕಾಲುಡು ಬೆನ್ನಿದ ಕುಲು ಸುಗ್ಗಿ ಸಾಗೋಳಿ ಮುಗಿಪುನ ದಿನ ಅಕ್ಲೆನ ಕುಲದೇವಿರೆಯನ ಅನಂತ ವಾಸುಕಿ ಪದ್ಮನಾಭ ಎಡ್ಡೆಬುಲೆ ಕೊರಿಯರೆ ದೈವೊಂದ್ಲ ಭೂಮಿ ಅಪ್ಪೆನ್ಲ ಸುಗಿತೊಂದು ನಾಗದೇವರೆಗ ತಂಬಿಲ ಬೊಕ್ಕ ಕಂಬುಲದ ಕಂಡುದ ನಡುಡ್ದು ಪೂಕರೆ ನಡ್ದು ನೆಯ್ಯಾಭಿಷೇಕ ಸೇವೆನ ಒಂಚೆ ಪೊರ್ತುಡು ಆಚರಣೆ ಮಲ್ಪುನವೇ ಕಂಬುಲದುಚ್ಚಯ. ಆನಿ ಊರ್ದ ಎರುಕ್ಲೆನ ನಡುಟು ಪಂತ ಬೊಕ್ಕ ಬೆತೆ ಬೇತೆ ಮನೋರಂಜನೆಲ ಒಪ್ಪುಂಡು. ಎರ್ಲೆನವಿದ ಕುಲು ಮುಟ್ಟ ಮುಟ್ಟ ಕೊಂಬು ಇತ್ತಿನ ಎರುನು ಮೋಡೆ ಪಂದ್ ಮೈಕಪ್ಪು ಇತ್ತಿನೆನು ಕಾಳೆ ಬೊಲ್ದು ಇತ್ತಿನೆನು ಬೊಳ್ಳೆ ಕಾಡೆರುತ್ತಲಕ ಮಲ್ಲ ಕೊಂಬು ಇತ್ತಿನೆನು ಕಾಟಿ ಮುಂಡುಡು ದಾಸ ಪಂಡ ಬೊಲ್ದು ನಾಮ ಇತ್ತಿನೆನು ಕೊಡ್ಡೆ ಪಂದ್ ಲೆಪ್ಪುವೆರು. ನೀರು ಪಾಡ್ದು ಎರ್ಲು ಬಲಿಪೆರ ನಡುಟು ಕೆಸರು ಮಣ್ಣದ ಅಡ್ಡ ಕಟ್ಟದುಪ್ಪುವೆರು. ಎರ್ಲು ಬಲಿಪು ಕಲುಕು ಕರೆ ಪಂಡದ ಲೆಪ್ಪುವೆರು. ಬೇತೆ ಬೇತೆ ಊರುಲೆಡು ನಡಪುನ ಕಂಬ್ಳುಡು ತುಳುನಾಡ ಪಿರಾಕುಡು ಪುದಾರು ಮಲ್ದಿನ ಪುಣ್ಯಾತ್ಮೆರ್ನ ಪುದರದೀದ ಕೋಟಿಕರ ಚೆನ್ನಯ್ಯ ಕರ ಕಾಂತಬಾರ ಬುಧಬಾರ ನನ್ನಲ ಇಂಚಿನ ಬೇತೆ ಬೇತೆ ಪುದರ್ಲೆಡು ಲೆಪ್ಪುವೆರು. ಎರ್ಲೆನ ಗಿಡಪು ನೆಟ್ಲ ಬೇತೆ ಬೇತೆ ನಮುನೆಲುಂಡು. ಕನೆಪಲಾಯಿ ಬಲ್ಲಡು ಮಲ್ಲ ಬಲ್ಲಡು ಎಲ್ಯ ಅಡ್ಡಪಲಾಯಿ ನಾಯರಡು ಮಲ್ಲ ನಾಯರಡು ಎಲ್ಯ ಇಂಚ ಬೇತೆ ಬೇತೆ ಪುದರ್ಡು ಅಜತದ ಎರ್ಲೆನ ಗಿಡಪ್ಪುವೆರು. ಜೋಡು ಕೆರೆ ಕಂಬಳತ ಪುದರ್ಲು ಸುರತ್ಕಲ್ ಮಾಧವನಗರಡ್ ರಾಮ ಲಕ್ಷ್ಮಣ ಕಕ್ಕೆ ಪದೌಡು ಸತ್ಯಧರ್ಮ ವೇಣೂರು ಶಿರ್ವ ಬಾರಾಡಿ ಬಂಗಾಡಿ ತಲಪಾಡಿಡ್ ಸೂರ್ಯ ಚಂದ್ರ ಮುಲ್ಕಿ ಕಟಪಾಡಿಡ್ ಮೂಡು ಪಡು ಪಜೀರು ಬೊಕ್ಕ ಮಿಯಾರಡ್ ಲವಕುಶ ಈದು ಬೊಕ್ಕ ಜಪ್ಪಿನ ಮೊಗರುಡು ಜಯ ವಿಜಯ ಉಪ್ಪಿನಂಗಡಿಡ್ ವಿಜಯ ವಿಕ್ರಮ ಹೊಕ್ಕಾಡಿಗೋಳಿಡ್ ವೀರ ವಿಕ್ರಮ ಮೂಡಬಿದ್ರೆ ಪುತ್ತೂರು ಬೊಕ್ಕ ಅಡ್ವೆ ನಂದಿಕೋರುಡು ಕೋಟಿ ಚೆನ್ನಯ್ಯ ಐಕಳಡ್ ಕಾಂತಬಾರ ಬುಧಬಾರ ಕದ್ರಿಡ್ ಮತ್ಸೇಂದ್ರನಾಥ ಗೋರಖನಾಥ ಆಲ್ತಾರುಡು ಕ್ಷೇತ್ರಪಾಲ ಬೊಕ್ಕ ನಾಗರಾಜ ಪಿಲಿಕುಳಡ್ ನೇತ್ರಾವತಿ ಫಲ್ಗುಣಿ ವಾಮಂಜೂರು ತಿರುವಾಯಿಲ್ಡ್ ಸಂಕುಪೂಂಜ ದೇವುಪೂಂಜ ಅಲ್ತಾರ್ಡ್ ಕ್ಷೇತ್ರಪಾಲ ನಾಗರಾಜ ಇಂಚ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಲೆಡ್ ಸುಮಾರು ಕಂಬುಲದ ಕಂಡೊಲುಂಡು. ತುಳುನಾಡಿಡ್ ಕಂಬುಲ ಸುರುವಾಪಿನಿ ನವೆಂಬರ್ಡ್ ಮಾರ್ಚ ಕೇರಿ ಮುಟ್ಟ ಉಪ್ಪುಂಡು. ಈ ಕಂಬುಲ ಒಂಜಿ ಆಚರಣೆಲ ಅಂದ ಒಂಜಿ ಗೊಬ್ಬುಲ ಅಂದ ನಮ ಇನಿ ಪೊಸು ಜಗತ್ತಿಗೆ ಕಾರದೀತ. ನಮ್ಮ ಪೆರಿಯಾಕುಲು ಬದುಕು ದಿನ ಏತೋ ಸಂಗತಿಲು ಇನಿ ನಮ್ಮ ದಿನ ನಿತ್ಯೋ ಬದುಕಡು ತೋಚಿತು ಬರ್ಪುಜಿ. ಅವು ಮಾತ ತುಳು ಸಂಸ್ಕೃತಿದ ಮುಖ್ಯ ಭಾಗೋಲು. ಆ ಇಸೆಯ ತೆರೆಯೊನ್ನ ಅಗತ್ಯ ಉಂಡು. ದುಂಬು ಬೆನ್ನಿಯೇ ನಮ್ಮ ಹಿರಿಯಾಕ್ಲಿನ ಪ್ರಧಾನ ಕಸುಬು. ಕೆಸೆರ್ದ ಕಲುಟು ಎರುಕುಲು ನೀರು ರಟ್ಟ ಒಂದು ಪೋಪಿನ ಪೊರ್ಲುದ ಕಂಬುಳ ತುಳುವ ಜನಮಾಲಿನೆಲ್ ಮೋಕೆದ ಗೊಬ್ಬು ಕಂಬುಳ.